ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/1/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಈ ಸಂಗಮಡು ಅತನ ಈ ಸಂಗಮಗೊಟ್ಟು ಆತ್ಮ ಬೊಕ್ಕ ಪರಮಾತ್ಮನ ಮಿಲನಾಪನು ಸದ್ಗುರು ಒಂಜಿ ಸರಿ ಬತ್ತದು ಎಂಕುಲು ಜೋಕ್ಲಿಗೆ ಸತ್ಯವೈನ ಜ್ಞಾನನು ಕೊರೊಂದುಲ್ಲೇರು, ಸತ್ಯನು ಪಾತೆರುವೆರು ಕಲ್ಪೊಂದುಲ್ಲೇರು. ಪ್ರಶ್ನೆ: ವಾ ಜೋಕುಲ್ನ ಅವಸ್ಥೆ ಮಸ್ತ್ ಫಸ್ಟ್ ಕ್ಲಾಸ್ ಆದುಪ್ಪುಂಡು. ಉತ್ತರ: ಏರ್ನ ಬುದ್ಧಿಡು ಇಂದು ಮಾತಲ ಸಹ ಭಾವನಾದುಂಡು ಬಂದುಪ್ಪುಂಡು. ಪ್ರತಿ ಹೆಜ್ಜೆಡು ಶ್ರೀಮತ ದಿತನು ನಂಚಿನಕುಲು ಸಂಪೂರ್ಣ ತ್ಯಾಗ ಮಲ್ಪುನಂಚಿನ ಜೋಕುಲ್ನ ಅವಸ್ಥೆ ಮಸ್ತ್ ಫಸ್ಟ್ ಕ್ಲಾಸ್ ಆದುಪ್ಪುಂಡು. ಈ ಯಾತ್ರೆ ಮಸ್ತ್ ಉದ್ದವಾದುಂಡು. ಆಯ್ನೆರ್ದವರ ಶ್ರೇಷ್ಠವೈನ ಅಪ್ಪರ್ದು ಶ್ರೇಷ್ಠವನ ಮತನು ದೆತೊನಡಪ್ಪು. ಪ್ರಶ್ನೆ: ಮುರಳಿನ ಕೇನುನ ಸಮಯಡು ಅಪಾರವೈನ ಸುಖ ಬೊಕ್ಕ ಜೋಕ್ಲೆಗ್ ಅನುಭವ ಆಪುಂಡು ಪಂಡ ವಾರೂಪದ ಅನುಭವ ಆಪುಂಡು. ಉತ್ತರ: ಎಂಕುಲು ಶಿವಬಾಬನ ಮುರಳಿನ ಕೇನೊಂದುಲ್ಲ. ಈ ಮುರಳಿ ಶಿವಬಾಬನೆ ಬ್ರಹ್ಮನ ಶರೀರೊಡ್ದು ತೆರಿಪೊಂದುಲ್ಲೆರು ಬಂದು ತೆರಿಯುನೇರು. ಅತಿ ವಿಧೇಯಾಯಿನ ಬಾಬಾ ಎಂಕ್ಲೆಗ್ ಸದಾ ಸುಖಿಯಾದ್ ಮನುಷ್ಯರೆಡ್ದು ದೇವತೆಯದು ಮಲ್ಪೆರೆಗೋಸ್ಕರ ಇನ್ನೇನು ತೆರಿಪೊಂದುಲ್ಲೆರು. ಮುರಳಿ ಕೇನಂದುಪ್ಪುನಗ ಈ ಸ್ಮೃತಿ ಇತ್ತುಂಡ ಸುಖದ ಅನುಭವ ಆಪುಂಡು. ಗೀತೆ. ಪ್ರಿಯತಮ ಬೈದಿರು ಮಿಲನ ಮಲ್ಪಲೆ. ಓಂ ಶಾಂತಿ. ದುಃಖಿಲು ಬದುಕುದಿಲ್ಲೆರು. ಐನೆರ್ದವರ ಇಂದು ದುಃಖಧಾಮನೇ ಆದುಂಡು. ಸುಖಿ ಜೀವಾತ್ಮಲು ಸುಖಧಾಮಡುಪ್ಪಿರು. ಮಾತಾ ಭಕ್ತರು ಒರಿ ಪ್ರಿಯತಮನೇ ನೆನಪು ಮಲ್ಪೆರು. ಅಕ್ಲಿಗೆ ಪ್ರಿಯತಮ ಬಂದು ಪಂಡ ಬಾಬಾಗ ಪ್ರಿಯತಮ ಬಂದು ಪನ್ಪೆರು. ಏಪ ದುಃಖ ಒಪ್ಪುಂಡು ಅಪಗ ನೆನಪು ಮಲ್ಪೆರು. ಇಂದೇನು ಏರು ಕುಳಿದು ತೆರಿಪದು ಕೊರೊಂದುಲ್ಲೆರು. ಸತ್ಯ ಪ್ರಿಯತಮ ತೆರಿಪಾಂದುಲ್ಲೆರು. ಸತ್ಯವೈನ ಅಪ್ಪ, ಸತ್ಯವೈನ ಸದ್ಗುರು, ಸತ್ಯವೈನ ಶಿಕ್ಷಕೆ ಮಾತೆರ್ನ ಪ್ರಿಯತಮೆ ಆರು ಒರಿಯೇ ಆದುಲ್ಲೆರು. ಅಂಡ ಪ್ರಿಯತಮ ಏಪ ಬರ್ಪೆರು ಪನ್ಪುನ ಏರೆಗ್ಲ ಸಹ ತೆರಿತಿಜಿ. ಈ ಸಂಗಮೆ ಗೊಟ್ಟು ಪ್ರಿಯತಮೆನೆ ಸ್ವಯಂ ಬತ್ತದು ತನ್ನ ಭಕ್ತರಿಗೆ ತನ್ನ ಜೋಕ್ಲೆಗ್ ಯಾನ್ ಬೈದೆ ಬಂದು ತೆರಿಪದು ಕೊರ್ಪೆರು. ಯಾನು ಬರ್ಪುನಿ ಬೊಕ್ಕ ಪೋಪುನೆತ್ತ ನಡುಕ್ಟು ಸಂಗಮ ಬಂದು ಪನ್ಪೆರು. ಮಾತೆರ್ಲ ಸಹ ಮಸ್ತ್ ಸರಿ ಜನನ ಮರಣಡು ಬೈದೆರು. ಯಾನು ಒಂಜೇ ಸರಿ ಬರ್ಪೆ. ಯಾನು ಸದ್ಗುರುಳ ಸಹ ಒರಿಯೇ ಆದುಲ್ಲೆ. ಬಾಕಿ ಗುರುಕುಳಂತೂ ಮಸ್ತ್ ಜನಲಿರು. ಅರೆಗೆ ಅಕ್ಲಿಗೆ ಸದ್ಗುರು ಬಂದು ಪನ್ಪುಜೀರು. ದಯಪಂಡ ಅಕುಲು ಸತ್ಯವೈನ ಪರಮಾತ್ಮನು ತೆರಿಯೊಂದಿಜೇರು. ಬೊಕ್ಕ ಅಕುಲು ಸತ್ಯನು ಪನ್ಪುಜೇರು. ಏರು ಸತ್ಯನು ತೆರಿಪೊಂದುಲ್ಲೆರೋ ಅಕುಲು ಸದಾಕಾಲ ಸತ್ಯನೇ ಪನ್ಪೆರು. ಸತ್ಯನು ಪನ್ಪುನಂಚಿನ ಸದ್ಗುರು ಒರಿಯೇ ಆದುಲ್ಲೆರು. ಯಾನ ಸಂಗಮೆ ಗೊಟ್ಟು ಬರ್ಪೆ ಪಂದು ಸತ್ಯವೈನ ಬಾಬಾ, ಸತ್ಯವೈನ ಶಿಕ್ಷಕ ಸ್ವಯಂ ಬತ್ತದು ತೆರಿಪದು ಕೊರ್ಪೆರು. ಯಾನು ಏತು ಸಮಯ ಬರ್ಪೇನೋ ಆತೇ ಎನ್ನ ಆಯಸ್ಸಾದುಂಡು. ಪತಿತೇರನು ಪಾವನ ಮಲ್ತದ್ದು ಪೋಪೆ. ಎನ್ನ ಜನ್ಮಲ ಏಪ ಆಂಡೋ ಅಪಗೊರ್ದೆ ಯಾನು ಸಹಜ ರಾಜಯೋಗನು ಕಲ್ಪೆರೆ ಸುರು ಮಲ್ಪೆ. ಏಪ ಕಲ್ಪವನೇನು ಪೂರ್ಣ ಮಲ್ಪೆನೋ ಅಪಗ ಪತಿತ ಪ್ರಪಂಚ ವಿನಾಶ. ಯಾನು ಪಿರ ತಿರುಗದು ಪೋಪೆ ಎನ್ನ ಸಮಯಡಿ ಯಾನು ಬರ್ಪೆ. ಅಂಡ ಶಾಸ್ತ್ರೋಡು ಇಂದೆತ ಬಗ್ಗೆ ಒವ್ವೇ ಸಮಯನು ತೆರಿಪದಿಜೇರು. ಶಿವಬಾಬಾ ಏಪ ಜನ್ಮದೇತು ನೀರು ಏತು ದಿನ ಭಾರತಂಡು ಉಪ್ಪಿರು ಯಾನ ಇಂದು ಮಾತೆಲ್ಲ ಕುಳಿದು ತೆರಿಪದು ಕೊರ್ಪೆ. ಸಂಗಮದ ಆದಿ ಸಂಗಮದ ಅಂತ್ಯ ಬಂದು ಯಾನು ಬರ್ಪುನಿ ಆದಿಯಾದುಂಡು ಪೋಪುನಿ ಅಂತ್ಯ ಆದುಂಡು. ಬಾಕಿ ಮಧ್ಯಡು ಕುಲ್ದು ಯಾನು ರಾಜಯೋಗನು ತೆರಿಪದು ಕೊರ್ಪೆ. ಬಾಬನೇ ಸ್ವಯಂ ಕುಲ್ದು ಯಾನು ಮೆರ್ನ ವಾನಪ್ರಸ್ಥ ಸ್ಥಿತಿಟು ಬರ್ಪೆ ಬಂದು ಪನ್ಪೆರು. ಐನೆರ್ದವರ ಈ ಬೇತೆ ದೇಶ ಬೊಕ್ಕ ಬೇತೆಗಳನ್ನ ಶರೀರಡು ಯಾನು ಅತಿಥಿ ಆದುಲ್ಲೆ. ಯಾನು ಈ ರಾವಣನ ಪ್ರಪಂಚಡು ಅತಿಥಿ ಆದುಲ್ಲೆತೆ. ಈ ಸಂಗಮೆ ಗೊತ್ತ ಮಹಿಮೆಲ ಮಸ್ತ್ ಮಲ್ಲಾದುಂಡು. ಐನೆರ್ದವರ ಬಾಬಾ ರಾವಣನ ರಾಜ್ಯದ ವಿನಾಶ ಮಲ್ತದು ರಾಮರಾಜ್ಯನು ಸ್ಥಾಪನೆ ಮಲ್ಪೆರೆ ಬರ್ಪೆರು. ಅಂಡ ಶಾಸ್ತ್ರೋಡು ದಂತಕಥೆಯನ್ನು ಮಸ್ತ್ ಬರೆತೆರು. ರಾವಣನ ಪ್ರತಿ ವರ್ಷಲ ಪೊತ್ತವೆರು. ಐನೆರ್ದವರ ಇಡೀ ಸೃಷ್ಟಿಲ ಸಹ ಈ ಸಮಯಡು ಲಂಕೆ ಆದುಂಡು. ಕೇವಲ ಸೆಲೋನ್ ದ್ವೀಪಗೂ ಮಾತ್ರ ಲಂಕೆ ಬಂದು ಪನ್ಪುಜೇರು. ಈ ಇಡೀ ಸೃಷ್ಟಿ ರಾವಣ ಉಪ್ಪುನಂಚಿನ ಸ್ಥಾನವಾದುಂಡು. ಅಂಚನೆ ಶೋಕವಾಟಿಕೆಯಾದುಂಡು. ಮಾತೆರ್ಲ ದುಃಖಿಯಾದುಲ್ಲೆರು. ಯಾನೆ ನಿಕ್ಲಿನ ಶೋಕವಾಟಿಕೆ ಅತ್ತನ ಸ್ವರ್ಗೋಗುಲೆ ತಂದು ಬರ್ಪೆ ಬಂದು ಬಾಬಾ ಪನ್ಪೆರು.
ಸ್ವರ್ಗುಡು ಮಾತಾ ಧರ್ಮಲು ಉಪ್ಪುಜಿ ಇತ್ತೆ ವಾ ಧರ್ಮ ಇಜ್ಜೋ ಆ ಧರ್ಮ ಒಪ್ಪುಂಡು ಇತ್ತೆ ಕುಡ ದೇವತೆಯಾದ ಮಲ್ಪೆರ ರಾಜಯೋಗವನ್ನು ಕಲ್ಪಂದುಲ್ಲೆ ಅಂಡ ಇಂದೇನು ಮಾತೆಲ್ಲ ಕಲ್ತೊಂದಿಜ್ಜೇರು ಯಾನೇ ಭಾರತಡು ಬರ್ಪೆ ಭಾರತನು ಸ್ವರ್ಗವಾದ ಮಲ್ಪೆ ಕ್ರಿಶ್ಚಿಯನ್ನರು ಸಹ ಸ್ವರ್ಗಗೂ ಗೌರವವನ್ನು ಕೊರ್ಪೇರು ಸ್ವರ್ಗಸ್ಥ ಆಯರು ಪಂಡು ಪನ್ಪೇರು ಭಗವಂತನ ಕೈ ತಲ್ಪೊಂಡು ಪೋಯರು ಪನ್ಪೇರು ಅಂಡ ಸ್ವರ್ಗನು ತಿರಿಯೊಂದಿಚ್ಚೇರು ಸ್ವರ್ಗ ಪನ್ಪುನ ಬೇತೆಯಾದುಂಡು ಏಪ ಬೊಕ್ಕ ಎಂಚ ಬರ್ಪೆ ಪಂಡು ಬಾಬಾ ತಿರುಪೇರು ಬತ್ತದು ತ್ರಿಕಾಲದರ್ಶಿಯಾದ ಮಲ್ಪೇರು ಬೇತೆ ಏರ್ಲ ಸಹ ತ್ರಿಕಾಲದರ್ಶಿಯಾದ ಮಲ್ಪೆರ ಸಾಧ್ಯ ಇಜ್ಜಿ ಸೃಷ್ಟಿ ಆದಿ ಮಧ್ಯ ಅಂತ್ಯ ಇಂಕು ಗೊತ್ತುಂಡು ಇತ್ತೆ ಕಲಿಯುಗದ ವಿನಾಶ ಆಪುಂಡು ಇತ್ತೆ ಸಂಗಮಯುಗವಾದುಂಡು ಪಂದು ಪ್ರಭಾವರದೇ ಗೊತ್ತಾಪುಂಡು ಅಂಡ ಸರಿಯಾಯಿನ ಸಮಯನು ಏರ್ಲ ಸಹ ತೆರಿಯೊಂದಿಜಿ ಪನ್ಪುಜೇರು ಬಾಕಿ ಪೂರ್ಣ ರಾಜಧಾನಿ ಸ್ಥಾಪನೆ ಆಪುಂಡು ಜೋಕುಲು ಕರ್ಮಾತೀತ ಸ್ಥಿತಿನ ಪಡೆಯೊನ್ನಗ ಜ್ಞಾನಲ ವಿನಾಶ ಆಪುಂಡು ಯುದ್ಧಲ ಪ್ರಾರಂಭ ಆಪುಂಡು ಯಾನ್ ಸಹ ಪಾವನ ಆದ ಮಲ್ಪುನ ಪಾತ್ರನು ಪೂರ್ಣ ಮಲ್ಪೆ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪುನು ಎನ್ನ ಪಾತ್ರವಾದುಂಡು ಭಾರತವಾಸಿಲೆಗೆ ದಾಲ ಸಹ ತೆರೆದಿಜಿ ಶಿವಬಾಬನೆ ಬತ್ತದ ಕಾರ್ಯವನ್ನು ಮಲ್ಪವನ ಕಾರಣ ಶಿವಬಾಬನು ಆಚರಣೆ ಮಲ್ಪೇರು ಶಿವರಾತ್ರಿನ ಆಚರಣೆ ಮಲ್ಪೇರು ಅಂಡ ಆರ ಕೃಷ್ಣನ ಪುದರ್ನು ಪಾಡ್ದೇರು ಇದು ಸಾಧಾರಣ ಪಾತೆರಾದಂಡು ಶಿವಪುರಾಣ ಇಂಚಿನ ಒವ್ವೆ ಶಾಸ್ತ್ರೋಡು ಶಿವಬಾಬನೆ ಬತ್ತದ ರಾಜಯೋಗನು ಕಲ್ಪವಿರ ಪನ್ಪುನ ಪಾತೆರನು ಬರೆತಿಜೇರು ವಾಸ್ತವಡು ಪ್ರತಿಯೊಂಜಿ ಧರ್ಮದ ಒಂಜೊಂಜಿ ಶಾಸ್ತ್ರ ಉಂಡು ಅಂಚನೆ ದೇವತಾ ಧರ್ಮದಲ ಸಹ ಒಂಜಿ ಶಾಸ್ತ್ರವಾದುಪ್ಪೊಡು ಅಂಡ ಆಯ್ತ ರಚಯಿತ ಏರಾದುಲ್ಲಿರು ಇಂದೆಟ್ ತಬ್ಬಿಬ್ಬಾದುಲ್ಲಿರು ಯಾನ ಅವಶ್ಯವಾದ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಧರ್ಮನು ರಚನೆ ಮಲ್ಪೆ ಪಂದು ಬಾಬಾ ತೆರಿಪೇರು ಬ್ರಹ್ಮ ಮುಖವಂಶಲಿ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲಿರತ್ತೆ ಮಸ್ತ್ ಜನಗಳನ್ನ ಪುದರ್ನು ಬದಲಾವಣೆ ಮಲ್ತೇರು ಐಟ್ ಮಸ್ತ್ ಬಲ್ತದು ಪೋಯರು ಜೊತೆಟ್ ಬರ್ಪೇರು ಬಾಕಿ ಪುದರ್ದು ದಾಲ ಸಾಲ ಬೆಜ್ಜಿ ಐನು ಮರೆತು ಬಿಟ್ಪೇರು ವಾಸ್ತವಡು ನಿಗುಲು ಬಾಬನ ಜೊತೆ ಯೋಗನ್ ಜೋಡಿಸಾವಡಾಪುಂಡು ಶರೀರದ ಪುದರ್ ಉಪ್ಪುಂಡು ಆತ್ಮಗೂ ಪುದರ್ ಇಜ್ಜಿ ಆತ್ಮನೇ 84 ಜನ್ಮನು ಪಡೆಯುಂಡು ಪ್ರತಿಯೊಂದು ಜನ್ಮಡು ನಾಮ ರೂಪ ದೇಶ ಕಾಲ ಮಾತಲ ಬದಲಾವಣೆ ಆಪುಂಡು ಡ್ರಾಮಡು ಮಾತೆರೆಗಳ ಒಂಜೇ ಸರಿ ತಿಕ್ಕೊಂಡು ಅವೇ ರೂಪಡು ಕೂಡ ಪಾತ್ರ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಅವೇ ಪಾತ್ರನು ಕೂಡ 5000 ವರ್ಷದ ಬೊಕ್ಕ ಮಲ್ಪಡಾಪುಂಡು ಕೃಷ್ಣ ಅವೇ ನಾಮರೂಪಡು ಕೂಡ ಪಾತ್ರ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಆತ್ಮ ಒಂಜಿ ಶರೀರವನ್ನು ಬುಡ್ದು ಕುಡೊಂಜಿ ಶರೀರವನ್ನು ತೇತೊಂಡು ಚಿತ್ರ ಇಂಚಿನ ಒರಿಯನ ರೀತಿ ಒರಿಯಾಗ ದಿಕ್ಕುಜಿ ಐನು ತತ್ವದ ಅನುಸಾರ ಚಿತ್ರಗಳು ಬದಲಾಪುಂಡು ಏತೊಂಜಿ ಚಿತ್ರ ಉಂಡು ಅಂಡ ಇನ್ನು ಮಾತಲ್ಲ ಸುರುಕೆ ನಾಟಕಡು ನೋಂದಣಿಯಾದುಂಡು ಇಂದೆಟ್ಟು ಪೊಸತ್ತುದಾಲ ಇಜ್ಜಿ ಇತ್ತೆ ಶಿವರಾತ್ರಿನ ಆಚರಣೆ ಮಲ್ಪೇರು ಐನಿರ್ದವರು ಅವಶ್ಯವಾದ ಶಿವ ಬೈದೇರು ಆರೆ ಇಡೀ ಪ್ರಪಂಚದ ಪ್ರಿಯತಮಾದುಲ್ಲಿರು ಲಕ್ಷ್ಮೀ ನಾರಾಯಣ ಅಂಚನೆ ರಾಧೇ ಕೃಷ್ಣ ಬೊಕ್ಕ ಬ್ರಹ್ಮ ವಿಷ್ಣು ಉಂಚಿನಕಲು ಪ್ರಿಯತಮರರ್ತ್ ಭಗವಂತ ಒರಿಯ ಪ್ರಿಯತಮಾದುಲ್ಲಿರು ಅವಶ್ಯವಾದ ಬಾಬನೇ ಆಸ್ತಿನ ಕೊರ್ಪೇರು ಐನಿರ್ದವರ ಬಾಬಾ ಮಾತೆರೆಗಳ ಪ್ರಿಯ ಆದುಪ್ಪೇರು ಏನನ್ನು ಒರಿಯನೇ ನೆನಪು ಮಲ್ಪಲೆ ದಯಪಂಡ ಎನರ್ದೇ ಆಸ್ತಿ ದಿಕ್ಕೊಂಡು ಬಂದು ಬಾಬಾ ಪನ್ಪೇರು ಈ ವಿದ್ಯೆ ಅನುಸಾರ ಎಂಗ್ಲು ಸೂರ್ಯವಂಶಿ ದೇವಿ ದೇವತ ಅಂಚನೆ ಚಂದ್ರವಂಶಿ ಕ್ಷತ್ರಿಯರಾದಪ್ಪ ಬಂದು ನಿಕ್ಲಿಗೆ ತೆರೆದನು ವಾಸ್ತವಿಕವಾದ ಮಾತಾ ಭಾರತವಾಸನ ಧರ್ಮ ಒಂಜೇ ಆದುಪ್ಪುಡು ಅಂಡ ದೇವತಾ ಧರ್ಮದ ಪುದರ್ ಬದಲಾವಣೆ ಅದು ಹಿಂದೂ ಪನ್ಪುನ ಪುದರ್ನು ದೀತೇರು ದೇಪಂಡ ಆ ದೈವಿ ಗುಣಕುಲು ಇಜ್ಜಿ ಇತ್ತೆ ಬಾಬನೆ ಕುಳಿದು ಧಾರಣೆನು ಮಲ್ಪರು ನಿಕ್ಲು ಆತ್ಮ ಪಂದು ತೆರಿದು ಅಶರೀರಿಯಾಲೆ ಪಂದು ಪನ್ಪೇರು ನಿಕುಲು ಪರಮಾತ್ಮ ಒರಿಯೇ ಶಿವ ಆದುಲ್ಲಿರು ಆರೆ ಮಾತೆನಲ ಪ್ರಿಯತಮ ಒಂಜೇ ಸರಿ ಈ ಸಂಗಮಯುಗೊಟ್ಟು ಬರ್ಪೇರು ಈ ಸಂಗಮಯುಗ ಮಸ್ತ್ ಇಲ್ಲಿ ಅದುಂಡು ಮಾತಾ ಧರ್ಮದ ವಿನಾಶ ಆಪುಂಡು ಬ್ರಾಹ್ಮಣ ಕುಲಲ ಪಿರ ತಿರುಗುದು ಪೋಪುಂಡು ದಯಪಂಡ ಅಕುಲು ದೈವಿ ಕುಲಡು ವರ್ಗಾವಣೆ ಅದು ಪೋಪೇರು ಇಂದು ವಿದ್ಯೆ ಅದುಂಡು ಕೇವಲ ವ್ಯತ್ಯಾಸನು ತೋಡಾಪುಂಡು ಅಲ್ಪ ವಿಷಯ ವಿಕಾರದ ವಿಷ ಉಂಡು ಮುಲ್ಪ ಜ್ಞಾನದ ಅಮೃತ ಉಂಡು ಇದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಪಾಠಶಾಲೆ ಅದುಂಡು ಆತ್ಮಡು ವಾ ತುಕ್ಕು ಅತನ ವಾ ಪಾಪ ಪತದು ಅವು ಒಂಜೇ ಸರಿ ಕರೆದು ಹೋಗುನು ಐನು ಬಾಬನೆ ಬತ್ತದು ವಜ್ರದ ಸಮಾನ ಮಲ್ಪೇರು ಶಿವರಾತ್ರಿ ಪಂದು ಪನ್ಪೇರು ರಾತ್ರಿಡು ಶಿವ ಬರ್ಪೇರು ಪಂದು ಪನ್ಪೇರು ಅಂಡ ಎಂಚ ಬತ್ತೇರು ಏರ್ನ ಗರ್ಬೋಡು ಬತ್ತೇರು ಅತ್ತಂಡ ವಾ ಶರೀರಡು ಪ್ರವೇಶ ಮಲ್ತೇರು ಗರ್ಬೋಡು ಬರ್ರೆ ಸಾಧ್ಯ ಇಜ್ಜಿ ಆರು ಶರೀರನು ಬಾಡಿಗೆ ಎಗದೇತೊನೇರು ಆರು ಅವಶ್ಯವಾದ ಬತ್ತದ ನರಕನ್ನು ಸ್ವರ್ಗವಾದ ಮಲ್ಪೇರು ಅಂಡ ಏಪ ಎಂಚ ಬರ್ಪೇರು ಪನ್ಪನ ಏರೆಗಳ ಗೊತ್ತಿಜ್ಜಿ
ಶಾಸ್ತ್ರವನ್ನು ಮಸ್ತ್ ಓದುವಿರು ಅಂಡ ಮುಕ್ತಿ ಜೀವನ್ ಮುಕ್ತಿ ಎರೆಗುಲ ತಿಕ್ಕುಜಿ ನಲ್ಲ ಸಹ ತಮೋ ಪ್ರಧಾನರಾಪೇರು ಅವಶ್ಯವಾದ ಮಾತೆಲ್ಲ ಆವಡೆ ಆಪುಂಡು ಮಾತಾ ಮನುಷ್ಯರು ರಂಗಮಂಚುಡು ಅವಶ್ಯವಾದ ಪ್ರತ್ಯಕ್ಷವಾದ ಪೊಡು ಬಾಬಾ ಅಂತಿಮಡು ಬರ್ಪೇರು ನಿನ್ನ ಗತಿ ಮತ್ತೆ ನಿಕ್ಕು ತೆರಿದು ಬಂದು ಅಕಲ ಮಹಿಮೆನು ಗಾಯನ ಮಲ್ಪೇರು ನಿಕ್ಲಡಲ ವಾ ಜ್ಞಾನ ಉಂಡು ಎಂಚ ನಿಕ್ಲು ಸದ್ಗತಿನ ಕೊರ್ಪರು ಬಂದು ನಿಕ್ಲೆ ಗೊತ್ತುಂಡು ಪನ್ಪುನ ಗಾಯನ ಉಂಡು ಐನರ್ದವರ ಆರ ಅವಶ್ಯವಾದ ಶ್ರೀಮತನು ಕೊರ್ರೆ ಬರ್ಪೇರು ಅಂಡ ಎಂಚ ಬರ್ಪೇರು ಏರ್ನ ಶರೀರುಡು ಬರ್ಪೇರು ಅವು ಏರಿಗ್ಲ ಸಹ ಗೊತ್ತಿಚ್ಚಿ ಸಾಧಾರಣ ಶರೀರುಡು ಏನ್ ಬರ್ಪೆ ಪಂದು ಸ್ವಯಂ ಪನ್ಪೇರು ಯಾನು ಬ್ರಹ್ಮ ಪನ್ಪುನ ಪುದರ್ನ ಅವಶ್ಯವಾದ ದಿವಡಾಪುಂಡು ಇಜ್ಜಿ ಪಂದಿತ್ತಿನ ಬ್ರಾಹ್ಮಣರಿಗೆ ಎಂಚ ಜನ್ಮ ಕೊರ್ಪುನಿ ಬ್ರಹ್ಮ ಒಲ್ತುರ್ದು ಬತ್ತೇರು ಮಿತ್ತಿರ್ದು ಬರ ಸಾಧ್ಯ ಇಜ್ಜಿ ಆರ ಸೂಕ್ಷ್ಮತನವಾಸಿ ಅವ್ಯಕ್ತ ಸಂಪೂರ್ಣ ಬ್ರಹ್ಮ ಆದುರ್ಲಿರು ಮುಲ್ಪ ಆರ ಅವಶ್ಯವಾದ ವ್ಯಕ್ತೊಡು ಬತ್ತದು ರಚನೆ ಮಲ್ಪಡಾಪುಂಡು ಇಂದೇನು ಅನುಭವರ್ದು ಪನೊಂದುಲ್ಲೇರು ಇಂದೇ ಸಮಯಡು ಬರ್ಪೇರು ಬೊಕ್ಕ ಪೋಪೇರು ಯಾನ ಸಹ ನಾಟಕಡು ಬಂದಿತಾದುಲ್ಲೆ ಬೊಕ್ಕ ಎನ್ನ ಪಾತ್ರಲ ಒಂಜೇ ಸರಿ ಬರ್ಪುನಾದುಂಡು ಬಂದು ಬಾಬಾ ಪನ್ಪೇರು ಭಲೆ ಪ್ರಪಂಚಡು ಮಸ್ತ್ ಉಪದ್ರಲು ಆಪುಂಡು ಆ ಸಮಯಡು ಏರ್ತೊಂಜಿ ಈಶ್ವರನ್ ಲೆಪ್ಪೇರು ಅಂಡ ಯಾನಂತೂ ಎನ್ನ ಸಮಯಡೆ ಬರ್ಪೆ ಬೊಕ್ಕ ವಾನಪ್ರಸ್ಥ ಅವಸ್ಥೆಡೆ ಬರ್ಪೆ ಅವೇ ಆಯಸ್ಸುಡು ಮಾತಾ ಕಾರ್ಯನು ಮಲ್ಪವೆ ಈ ಜ್ಞಾನ ಮಸ್ತ್ ಸಹಜವಾದುಂಡು ಅಂಡ ಸ್ಥಿತಿನು ಮಲ್ಪುನೆಟ್ಟು ಶ್ರಮ ಉಂಡು ಐನೇರದವರ ಇಂದು ಮಸ್ತ್ ಶ್ರೇಷ್ಠವಾದ ಗುರಿಯಾದುಂಡು ಬಂದು ಪನ್ಪೇರು ಬಾಬಾ ಜ್ಞಾನಸಾಗರ ಆದುಲ್ಲೇರು ಐನೇರದವರ ಅವಶ್ಯ ಅದು ಆರೇ ಎಂಕುಲು ಜೋಕುಲೆಗೆ ಜ್ಞಾನನು ಕೊರ್ದುಪ್ಪುಡು ಐನೇರದವರ ನಿಖಲ್ನ ಗತಿ ಮತ್ತು ನಿಖಲಿಗೆ ಗೊತ್ತುಂಡು ಬಂದು ಗಾಯನ ಮಲ್ಪೇರು ಎನ್ನ ಕೈತಲು ವಾ ಸುಖ ಶಾಂತಿದ ಖಜಾನೆ ಉಂಡು ಐನು ಜೋಕುಲೆ ಕೊರ್ರೆಗೋಸ್ಕರ ಬರ್ಪೆ ಬಂದು ಬಾಬಾ ಪನ್ಪೇರು ಮಾತೇರ್ನ ಮಿತ್ತು ಅತ್ಯಾಚಾರ ಆಪುಂಡು ಆಂಡಲ ಇಂದು ಮಾತಲ ಡ್ರಾಮಡು ನೋಂದಾಣಿ ಆದುಂಡು ಅಪಗನೆ ಪಾಪದ ಕೊಡಜಿಂಜನು ಕಲ್ಪಕಲ್ಪಡ್ಲ ಅಂಚನೆ ಪುನರಾವರ್ತನೆ ಆಪುಂಡು ಈ ಮಾತಾ ಪಾತ್ರನು ಇತ್ತೆ ನಿಗುಲು ತೆರಿಯೊಂದರು ಕುಡ ಮರೆತು ಬಿಡ್ಪಾರು ಈ ಜ್ಞಾನ ಸತ್ಯಗೊಟ್ಟು ಪೂಜಿ ಒಂಜಿ ವೇಳೆ ಇತ್ತಿಂದ ಪರಂಪರೆಯದು ನಡೆದೊಂದಿತ್ತದು ಇತ್ತಿದ ಪುರುಷಾರ್ಥದ ಅಲ್ಪ ಪ್ರಾಲಬ್ಧನು ಪಡೆಯೊಂದಿಲ್ಲ ಇತ್ತಿದ ಪುರುಷಾರ್ಥಿ ಆತ್ಮಲು ಅಲ್ಪ ಉಪ್ಪೇರು ಬೇತೆ ಆತ್ಮಲು ಅಲ್ಪ ಉಪ್ಪೇರು ಸಾಧ್ಯ ಇಜ್ಜಿ ಜ್ಞಾನದ ಅವಶ್ಯಕತೆ ಉಪ್ಪುನಕಲು ಮಾತ್ರ ಬರೇ ಸಾಧ್ಯ ಉಂಡು ಇನ್ನೇನು ಕೆಲವರು ಮಾತ್ರ ತಿರುವುನೇರು ಮಸ್ತ್ ಎಡ್ಡೆಂಡು ಬಂದು ಪನ್ಪೇರು ವಿದೇಶಡು ಉಪ್ಪುನಂಚಿನ ಮಸ್ತ್ ಮಲ್ಲ ವ್ಯಕ್ತಿಲು ಸಹ ಬರ್ಪೇರು ಅಂಡ ಒಲ್ಪನೆ ಬಟ್ಟೆ ಇತ್ತುಂಡಲ ಎಂಚಿನ ತಿರುವುನೇರು ಪನ್ಪೇರು ನಿಕುಲು ಪನ್ಪುನ ಪಾತ್ರಂತೂ ಸರಿ ಉಂಡು ಅಂಡ ಪವಿತ್ರ ಏರ ಸಾಧ್ಯ ಇಜ್ಜಿ ಮದುವೆ ಮಲ್ತೊಂದು ಒಟ್ಟಿಗೆ ಇತ್ತಿದ್ದು ಪವಿತ್ರ ಆದಿತ್ತಂಡ ಆಗಲಿಗೆ ಉಡುಗೊರೆಲ್ಲ ಸಹ ಮಸ್ತ್ ತಿಕ್ಕೊಂಡು ಇಂದು ಸ್ಪರ್ಧೆಯಾದುಂಡು ಈ ಸ್ಪರ್ಧೆಡು ಸುರುತ್ತ ನಂಬರ್ಡು ಪೋಪುನೆರ್ದವರ 4-5 ಲಕ್ಷ ತಿಕ್ಕೊಂಡು ಅಂಡ ಮುಲ್ಪ 21 ಜನ್ಮಗೋಸ್ಕರ ಪೂರ್ಣ ರಾಜ್ಯ ಪದವಿ ತಿಕ್ಕೊಂಡು ಇಂದು ಕಡಿಮೆ ಪಾತ್ರೇನಾ ಈ ಮುರಳಿ ಮಾತಾ ಜೋಕುಲ್ನ ಕೈತಲ್ಲ ಪೋಪುಂಡು ಟೇಪುಡ್ಲ ಸಾಕೇನು ಶಿವಬಾಬನೆ ಬ್ರಹ್ಮನ ಶರೀರುಡು ಮುರಳಿಯನ್ನು ತೆರಿಪವನುಲ್ಲೇರು ಬಂದು ಪನ್ಪೇರು ಅತ್ತಂಡ ಶಿವಬಾಬನೆ ಮುರಳಿಯನ್ನು ತೆರಿಪವೇರು ಬಂದು ಪನ್ಪೇರು ಐನೆರ್ದವರ ಬುದ್ಧಿ ಒಂಜೇ ಸರಿ ಅಲ್ಪಗೂ ಪೋಡು ಆ ಸುಖ ಅಂತರಾಳಡು ಅನುಭವ ಪುಂಡು ಅತಿ ವಿಧೇಯ ಆಯ್ನ ಬಾಬಾ ನಮಕ್ ಸದಾ ಸುಖಿ ಮನುಷ್ಯರಿಡ್ದು ದೇವತೆಯದು ಮಲ್ತೊಂದುಲ್ಲೇರು ಐನೇರ್ದವರ ಮಸ್ತ್ ಅರಿನು ನೆನಪು ಮಲ್ಪೋಡು ಅಂಡ ಮಾಯಿ ನೆನಪುನು ಮಲ್ಪೆರ ಬುಡ್ಪುಜಿ ತ್ಯಾಗಲ ಸಹ ಪೂರ್ಣ ಆದು ಬುಡು ಮಲ್ಪೋಡು ಮಾತಲ ಸಹ ಬಾಬನಾದುಂಡು ಪನ್ಪನ ಸ್ಥಿತಿಡು ಫಸ್ಟ್ ಕ್ಲಾಸ್ ಆದು ತೀವೊಂಡಾಪುಂಡು ಶ್ರೀಮತನು ಮಸ್ತ್ ಜೋಕುಲು ತೆತೊನೀರು ಶ್ರೀಮತವ್ರದ್ದು ಅವಶ್ಯವಾದ ಕಲ್ಯಾಣ ಆಪುಂಡು ಮತಲ ಶ್ರೇಷ್ಠವಾದುಪ್ಪುಂಡು ಯಾತ್ರೆಲ ಉದ್ದವಾದುಪ್ಪುಂಡು ಅಂಡನಿಕುಲು ಈ ಮೃತ್ಯುಲೋಕಡು ಬರ್ಪುಜೇರು ಸತ್ಯಯೋಗ ಅಮರಲೋಕವಾದುಂಡು ಬಾಬನೆ ಮಸ್ತ್ ಎಡ್ಡೆ ತೆರಿಪದು ಕೊರಪೇರು ಅಲ್ಪ ನಿಕುಲು ಸೈಪುಜೇರು ಆ ದಿನಲ ಬರ್ಪುಂಡು ಖುಷಿರ್ದು ಪರತು ಶರೀರನು ಬದಲಾವಣೆ ಮಲ್ತದು ಹೊಸ ಶರೀರನು ತೆತೊನೋರು ಸರ್ಪದ ಉದಾಹರಣೆ ನಿಕ್ಲೆಗೋಸ್ಕರನೇ ಉಂಡು ಭ್ರಮರಿದ ಉದಾಹರಣೆ ಎಲ್ಲ ನಿಕ್ಲೆಗೂ ಉಂಡು ಆ ಏಮಿದ ಉದಾಹರಣೆಲ್ಲ ಸಹ ನಿಕ್ಲೆಗುಂಡು ಸನ್ಯಾಸಿಲು ಇಂದೇನು ಕಾಪಿ ಮಲ್ತೊಂದಿರು ಭ್ರಮರಿದ ಉದಾಹರಣೆ ಎಡ್ಡೆ ಉಂಡು ಪೂರಿಕ್ಲೇನು ಜ್ಞಾನದ ಬೂಬು ಮಲ್ತದು ಪರಿಸ್ಥಿತಿಯಾದ ಮಲ್ಪೊಡು ಪುರುಷಾರ್ಥನು ಎಡ್ಡೆ ಮಲ್ಪೊಡು ಶ್ರೇಷ್ಠ ಪದವಿ ವತ್ತಂಡ ಎಡ್ಡೆ ಸಂಬಂಧನು ತೆತೊನಡಾಪುಂಡು ಶ್ರಮನು ಮಲ್ಪೊಡು ಭಲೆ ಕೆಲಸ ಇಂಚಿನನು ಮಲ್ಪಲೆ ಆ ಸಮಯ ಅಂತೂ ನೋಂದಣಿ ಆದುಂಡು ಆಂಡಲ ಸಹ ಮಸ್ತ್ ಸಮಯ ತಿಕ್ಕೊಂಡು ತಮ್ಮ ಯೋಗದ ಚಾರ್ಟನ್ನು ತೂವನ್ಲೆ ದೇಪಂಡ ಮಾಯೆ ಮಸ್ತ್ ವಿಘ್ನನು ಪಾಡುಂಡು ಮಧುರ ಜೋಕ್ಲೆ ಅತಿ ವಿಧೇಯನಾಯನ ಬಾಬಾಗ ವಿಚ್ಛೇದನ್ನು ಕೊಡೊಚ್ಚಿ ಆತ್ ಮಹಾಮೂರ್ಖ వచ్చి ಬಂದು ಬಾಬಾ ಜೋಕುಲಿಗೆ ಪದೇ ಪದೇ ತೆರಿಪೇರು ಅಂಡ ಮಾಯೆ ಮಲ್ಪ ಉಂಡು
ದುಂಬು ಪೋಂದು ನಿಗುಲು ತೂವೊಂದು ಪರು ಕೆಲವರು ಬಲಿಹಾರಿಯಾದು ಮಸ್ತ್ ಎಡ್ಡೆ ಸರ್ವೀಸ್ನು ಮಲ್ಪೇರು. ಅಕ್ಲೇನು ಮಾಯ ಬೇತೆ ಸ್ಥಿತಿಟ್ಟು ಕನಪುಂಡು ದೇಪಂಡ ಅಕುಲು ಶ್ರೀಮತನು ಬುರ್ದು ಬಿಡ್ಪೇರು. ಐನೆರ್ದವರ ಆ ರೀತಿ ಅತಿ ಮಲ್ಲ ಮಹಾಮೂರ್ಖ వచ్చి ಬಂದು ಬಾಬಾ ಪನ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಬೊಕ್ಕ ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬರ ನಮಸ್ತೆ. ಆತ್ಮೀಯ ಬಾಬಾಗೂ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಮುಖಾಂತರ ಅವ ಸುಖ ಶಾಂತಿದ ಖಜಾನೆ ತೆಗೆದು ಐನು ಮಾತಿರಗಲ ಕೊರಡಾಪನು ಜ್ಞಾನೋರ್ದು ತಮ್ಮ ಸ್ಥಿತಿನ ಎಡ್ಡೆ ದೀವನ ಶ್ರಮ ಮಲ್ಪೊಡಾಪನು. ರಡ್ಡು ದೈವೀ ಗುಣಗಳು ಧಾರಣೆ ಮಲ್ಪೆರಗೋಸ್ಕರ ದೇಹ ಬಾನನ್ನು ಮರೆತದು ನಿಕ್ಲೆನ್ನಿಗಳು ಆತ್ಮ ಬಂದು ತೆರೆದು ಅಶರೀರಿಯಾದ ಒರಿ ಪ್ರಿಯತಮನ್ನು ನೆನಪು ಮಲ್ಪೊಡಾಪನು. ವರದಾನ ವಿಶೇಷತೆದ ಬೀಜದ ಮೂಲಕ ಸಂತುಷ್ಟತೆ ರೂಪಿ ಫಲವನ್ನು ಪ್ರಾಪ್ತಿ ಮಲ್ಪನಂಚಿನ ವಿಶೇಷ ಆತ್ಮಭಾವ. ಈ ವಿಶೇಷ ಯುಗುಟು ವಿಶೇಷತೆದ ಬೀಜದ ಅತ್ಯುತ್ತಮ ಫಲ ಪಂಡ ತೃಪ್ತಿ. ತೃಪ್ತ ಆಪುನ ಬೊಕ್ಕ ಮಾತೆಲ್ಲ ತೃಪ್ತಿ ಮಲ್ಪುನ ವಿಶೇಷ ಆತ್ಮದ ಸಂಕೇತವಾದುಂಟು. ಐನರ್ದವರ ವಿಶೇಷತೆದ ಬೀಜನು ಅತ್ತಂಡ ಆಶೀರ್ವಾದನು ಮಾತಾಶಕ್ತಿದ ನೀರದು ನೀರಾವರಿ ಮಲ್ತದು ಬೊಕ್ಕ ಬೀಜಲ ಫಲಪ್ರದವಾದುಪ್ಪುಂಡು. ಇಜ್ಜಿ ಬಂದಿತ್ತಂಡ ಹಿಗ್ಗಿದ ಮರಲ ಅಪಗಪಗ ಪಂಡ ಸೊರ್ಕುದಿನ ಮರಲ ಅಪಗಪಗ ತುಂಡಾದು ಬುರುಂಡು. ಬಿರುಗಾಳಿಗೆ ಗದ್ದೊಂದು ಪುಂಡು ಪಂಡ ದುಂಬು ಪಾರೆ ಉತ್ಸಾಹ ಸಂತೋಷ ಅತ್ತಂಡ ಆಧ್ಯಾತ್ಮಿಕ ಅಮಲು ಒಪ್ಪುಜಿ. ಆಯ್ನೆರ್ದವರ ಕ್ರಮಬದ್ಧವಾದ ಶಕ್ತಿಯುತ ಬೀಜನು ಫಲಪ್ರದ ಮಲ್ಪುಲೆ. ಸ್ಲೋಗನ್ ಅನುಭವದ ಕೊಡುಗೆನು ಪಟ್ಟುನ ಮೂಲಕ ಅಸಕ್ತರೇನು ಮಲ್ಪುನಿ ಇಂದು ಮಲ್ಲ ಪುಣ್ಯ. ಅಚ್ಚ ಓಂ